Hello ನಮಸ್ತೆ, ಕರಾವಳಿ ಕಿಶನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತಂಡು ಒರುಂಬ ಕಾಂಡಿಡ್ದೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ದಾಯೆ ಪಂಡ ಇನಿ ಎನ್ನ ಮಾಮು ಮಾಮಿ ಎನ್ನ ಹಸ್ಬೆಂಡ್ನ ಪಪ್ಪಲ ಅಮ್ಮಲ ಇನಿ ಬರೋಂದುಲ್ಲೇರಿಗೆ. ಹಾಂ, ಏರ್ನಾ ಹಾಂ ಗಹನ್ನ ದೊಡ್ಡ ಅಜ್ಜ ಬರ್ಪೇರಿಗೆ. ಸೊ ಮಧ್ಯಾಹ್ನ ಬರುವೆರು ಒಣಸಿಗೆ. ಸೊ ಒಂಚದು ಚಿಕನ್ ಕನಕ ಅಂದು ಯಾನ್ ಕೋಡೆ ಎಂಕ್ಲೆಗ್ ಮುರಾನಿ ಚಿಕನ್, ಕೋಡೆ ಚಿಕನ್, ಇನಿ ಚಿಕನ್ ಯಬ್ಬೋ ಎಂಕೆ ಒಂಥರ ಉಂಡು. ಸೊ ಹಕ್ಲು ಮಿನಿ ಕೋಡೆ ಬೇಗ ಮಿನಿ ಫೋನ್ ಮಲ್ದುಂಡು ಕೋಡೆದ ಕಬಾಬ್ ಮಿನಿ ಯಾನ್ ಮ್ಯಾರಿನೇಷನ್ ಮಲ್ಪಂದೇನೆ ದೀತ್ವೆ. ಪಂಡ ಪಂಡ ಮ್ಯಾರಿನೇಷನ್ ಆತ ಹಿಡ್ದು ಆರಕ್ಲು ಬೊಕ್ಕ ಫೋನ್ ಮಲ್ತೀನಿ. ಬಟ್ ಕಬಾಬ್ ಕಾಯ್ಪೊರ್ದು ದೀತ್ವೆ, ಕಬಾಬ್ಲ ಸಾರ್ಲ ಮಲ್ದೊಲಿ. ಸೊ ಮೊಕುಲು ಕಬಾಬ್ ಕಾಯ್ತಿ ಬೊಕ್ಕ ಫೋನ್ ಮಲ್ತೇರು. ಅಂಚಾದ್ ಹೀನ ಮಲ್ಪುಲಕ್ಲೆ ಜಿನಿತೆ ಕೂಡ ಚಿಕನ್ ಪತ್ತೊಂಬರೋಡಾಪುಂಡು. ಫುಲ್ಲು ಕೋಡೆ ಚಿಕನ್ ತಿಂದು ಫುಲ್ಲು ಎದೆ ಉರಿಲ ಬಂಜಿ ಬೇನೆಲ್ಲ ಬೇರಿ ಬೇನೆ ಪಿರಂಜಿ ಅಬ್ಬ ಇನ್ನಿತೆ ಕೂಡ chicken. So chicken ಯಾನ್ ತಿನ್ಪುಜಿ, ಅಕ್ಲೆಗೋಸ್ಕರ ಮಲ್ಪುನಿನಿ. ಪಂಡ ಅಪರೂಪ ಬರ್ಪಿನತೆ. ಸೊ ಏತೋ ಸಮಯ ಹಿಡ್ದು ಬೊಕ್ಕ ಬರ್ಪಿನಿ. ಈಗ ಅನ್ನ 5 ವರ್ಷಕ್ಕೆ ಬಡ್ಡೆಗೆ ಬೈದಿನ ಅಂದ್ ಐದು ಬೈದಿಜ್ಜೆರ್. ಪಂಡ ನಮ್ಮ ಇಲ್ಲು ಮುಟ್ಟ ಮುಟ್ಟ ಒಂಜಿ ರಡ್ಡರೆ ವರ್ಷ ಮುಟ್ಟ ಅಂಡ್ ರಡ್ಡರೆ ವರ್ಷಡು ರಡೇ ಸಲಿ ಫಂಕ್ಷನ್ ಮುಟ್ ಫಂಕ್ಷನ್ಗೆ ಅನಗ ಮಾತ್ರ ಬೈದಿನಿ. ಸೊ ಇನಿ ಬರೋಂದುಲ್ಲೇರಿಗೆ. ಸೊ ವಾ ದೇವಿಯರ್ ಬುದ್ಧಿ ಕೊರಿಯರ ಗೊತ್ತುಜ್ಜಿ ತುಕ ಬರಡು. ಇಂಥ ವ್ಲಾಗ್ ಅಕ್ಲೊಟ್ಟಿಗೆ ಏನು ಶೇರ್ ಮಲ್ಪೆ ಖುಷಿ ಆಪುಂಡು. ಏರ್ಲ ಮಿನಿ ಬರ್ಪೇರಂದು ಪಂಡಂಡ ಪಂಡ ಫ್ಯಾಮಿಲಿ ದಾಕುಲು ಏರ್ಲ ಬರ್ಪೇರು ಪಂಡ ಖುಷಿ ಆಪುಂಡು. ಸೊ ಮಾಮಿ ಮಾಮನ ಎಂಕುಲು ಏಪಲ ಪನ್ಪ ಬಲೆ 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 ಎಂದು. ಅಕ್ಲೆಗ್ ಟೈಮ್ ಇಪ್ಪುಜಿ ಪಂಡ ಮಾಮುಗ್ ಹುಷಾರಿಜ್ಜತೆ. ಸೊ ಮಾಮಿಗೆ ಬೀಡಿ ಕಟ್ಟರೆಂಡು. ಸೊ ಅಂಚಾದ್ ಟೈಮೇ ತಿಕ್ಕುಜಿ ಅಕ್ಲೆಗ್ಲ ಬರಿಯರೆ. ಬೊಕ್ಕ ಬರೋಡಂಡ ಮೇರ್ಲ ಮೇರ್ಲ ಲೆತ್ತಂಬರೆ ಪೋಡು. ಅಂಚಾದ್ ಇನಿ ಗೊತ್ತುಜಿ ಮೇರೆಗ್ ಬಾಡಿಗೆ ಉಂಡು ಲೆತ್ತಂಬರೆ ಪೋಪೆ ಪಂತೇರು. ಏತ್ ಗಂಟೆ ಬರ್ಪೇರಂದು ಗೊತ್ತುಜಿ. ಎಡ್ದು ನಮ್ಮ ಕಜಿಪು ಪೂರ ರೆಡಿ ಆವಡು. ಸೊ ಗಹನನ ಸ್ಕೂಲು ಬುಡ್ದು ಯಾನ್ ಐಡಿಯಲ್ ಚಿಕನ್ ಪೋದು ಚಿಕನ್ ಪತ್ತೊಂಬರ್ಪೆ. ಇನ್ನು ಪುಳಿ ಮುಂಚಿದ ಕಜಿಪು ರೆಡಿ ಅಂತಲೇ. ಪುಳಿ ಮುಂಚಿದ ಕಜಿಪು ಅತ್ತಿಗೇನ ಪೊಡಿ ಇತ್ತನು. ಸೊ ಅವೇನು ಮಲ್ತೀನಿ ಯಾನ್ ಸುಕ್ಕ ಮಲ್ಪರೆ ಅಂದು ಎನ್ನಿನಿ ಸುಕ್ಕ ಮಲ್ಪುಗ ಅಂದೆ. ಬಟ್ ತಾರ ಇಜ್ಜಿ. ನಾನು ಐಡಿಯಲ್ ಚಿಕನ್ ಪೋನಾಗ ತಾರ ಎಲ್ಲ ಗೆತ್ತೊಂದು ಬರೋಡು ನೇನಿನಿ ಸುಕ್ಕ ಮಲ್ಪುಗ ಅಂದೆ. ಯಾನ್ ಅಲ್ಪಡ್ದು ಹೇಮಕ್ಕನ ಅಂಗಡಿ ಪೋಯೆ ಅರಡ ಪಾತೇರ್ ಪಾತೇರ್ದು ಎಂಕ್ ಈ ತಾರಾಯಿದ ನೆನಪಾಯಿನೇ ಇಜ್ಜಿ, ಸೀದ ಬತ್ತೀನಿ. ಸೊ ಅಂಚಾದ್ ಚಿಕನ್ ಪುಳಿ ಮುಂಚಿ ಮಲ್ತೆ. ಅಂಚನೆ ಕೋಡೆದ ಕಜಿಪುಂಡು ಬೆಂಡೆದ ಪುಳಿ ಮುಂಚಿಲ ಬೆಂಡೆದ ಕಜಿಪುಲ ಯಾವು ಅಕ್ಲು ರಡ್ಡೆ ಜನ ಬರ್ತೀನಿ. ಮಾಮಿ ಮಾಮು ಬೊಕ್ಕ ಮೇರ್ ಮಧ್ಯಾಹ್ನ ಇಜ್ಜೇರಿಗೆ. ಸೊ ಕಾಪು ಓಪೇರಿಗೆ ಒಂಜಿ ಬಾಡಿಗೆ. ಅಂಚಾದ್ ಇಂಗುಲೆ ತಪ್ಪುಂಡು ಬಂಡ್ದು ಪುಳಿ ಮುಂಚಿಲ ಒಂತೆ ಕಜಿಪುಂಡು ಬೆಂಡೆದ ಯಾವವು. ಮುಂಗಾರು ಮಳೆ ಪಿಕ್ಚರ್ ಅವನೊಂದು ನನ್ನ ಫೇವ್ರೇಟ್ ಪಿಕ್ಚರ್ ಮುಂಗಾರು ಮಳೆ. ದಯಪಂಡ ಎಂಗುಲು P U C ಡಿಪ್ಪುನಾಗ ಮುಂಗಾರು ಮಳೆ ಪಿಕ್ಚರ್ ಅದನ ಒಂಜಿ ನೆನಪು. ಸೊ ಅಂಚಾದ್ ಇಷ್ಟ ಎಂಕ್ ಪಿಕ್ಚರ್ ಮುಂಗಾರು ಮಳೆ. ಸೊ ಏತ್ ಸಲಿ ತೂಂಡಲ ಒಂಜಿ ಬೋರಾಪುಜಿ ಪಿಕ್ಚರ್. ಸೊ ಬಹು ಇಂಚಿನ ಸೆಕೆ ಪುನ್ ನನ್ನ ಮಾಮು ಮಾಮಿ ಬಂದಾಗ ಯಾನಿಕ್ಲೆ ತಿಕ್ಕುವೆ. ಮಾಮಿನ ಅಕುಲು ಬಸ್ ಸ್ಟ್ಯಾಂಡ್ ಉಲ್ಲೇರಿಗೆ. ಗಂಟೆ ಆತನ ಬೇಗ ಬತ್ತೇರು 10 ಗಂಟೆ ಆಂಡ್. ಸೊ ಇತ್ತೆ ಬತ್ತೀರು ಮೇರೇಡ ಫೋನ್ ಮಲ್ಪರೆ ಬಂಡೇರು ಪಂಡ ಬಸ್ ಸ್ಟ್ಯಾಂಡ್ ಹಿಡಿದ್ಲೆ ತೊಂಬರೋಡತ್ತೆ. ಸೊ ಅಂಚಾದ್ ಯಾನ್ ಮೇರೆ ಫೋನ್ ಮಲ್ತೆ. ಸೊ ಇತ್ತೆ ಬರುವೇರು. ಓಕೆ, ಫೈನಲಿ ಏತೋ ವರ್ಷ ಹಿಡ್ದು ಬೊಕ್ಕ ಮಾಮಿ ಮಾಮು ಎಂಕ್ಲ ಇಲ್ಲ ಬರೋಂದುಲ್ಲೇರು. ಪಂಡ ಫಂಕ್ಷನ್ ಇಜ್ಜಂದೆ ಸಪ್ರೇಟ್ ಆದ್ ಬರೋಂದುಲ್ಲೇರು. ಸೊ ಖುಷಿ ಆಂಡ್. ಮಾಮಗ್ ಬನ್ನಗನೆ ಲೈಟ್ ಜ್ವರ. ಸೊ ಏರ್ಲ ಖುಷಿಡ್ ಬತ್ತನೆ ಖುಷಿ ಆಪುಂಡು. ಎನ್ನ ಮೂಡ ಊಟ ಆಂಡ್ ಏನಂದ್ ಗೊತ್ತುಜಿ. ಇರಗ್ಲ ದಿಯೋಡ ಚಾ ಹಾಂ ಓಕೆ. ಮಾಮಿ ಮಾಮು ಇಲ್ಲ ಬತ್ತೀರು. ಸೊ ಮಾಮುಗ್ ಒಂಚೂರು ಲೈಟ್ ಜ್ವರ ಬಂದುಂಡಿಗೆ. ಪಂಡ ಅರೆಗ್ ಇತ್ತೆ ಇನ್ಫೆಕ್ಷನ್ ಚೂರು ಆಯಿರಿಜ್ಜಿ. ಸೊ ಒಂಚದು ಇಂತ ಲೈಟ್ ಜ್ವರ ಬರೋದುಂಡಿಗೆ. ಸೊ ಅರೆಗಿತ್ತೆ ಅಪ್ಪ ಒಂಜಿ ಕುಕ್ಕಡ್ ಚಾದಿಕ ಅನ್ನಾಗೇನು ಸೇಮೆ ಕಂತೀರಿ ಸೇಮ್ ಎಲ್ಲ ಸ್ಪ್ರೈಟ್ ಎಲ್ಲ ಚಾ ಪೂರ ಕೊರಿಯೆ. ಸೊ ಏನ ಪಾತ್ರೆಡುಂದ್ಲ ಗೊತ್ತಾವಂದಿಜ್ಜಿ ಎಂಕ್ ಅಕಲ್ಡ ದಾಯೆ ಪಂಡ ಆರೆಗ್ಲ ಜೋರ ಮಾಮುಗ್ಲ. ಸೊ ಮಾಮಿಲ ಅಂಚನೆ ಒಂಥರ ಮಂಕಾದ್ ಕುಲ್ದೇರು ದಾದ ಅನ್ಪುನು ದಾದ ಪಾತೆರುಂದು ಗೊತ್ತುಜಿ ಏನ ವಾ ಒಯ್ತ ಬಗ್ಗೆ ಪಾತೆರುನಂದ್ಲ. ಸೊ ಅಂಚಾದ್ ಕೆಲವರು ಕೇನೊಂದಿಪ್ಪುವೆರ್ ಮಾಮಿ ಮಾಮ ಬರ್ಪುಜೆರ್ ಬರ್ಪುಜೆರ್ ಅಂದ್ ಎಂಕುಲು ಪೋಪ ಅಕುಲಂತೆ ಬರ್ಪಿನ ಕಮ್ಮಿ. ಸೊ ಇನಿ ಬೈದೆರ್. ಸೊ ಚಾ ಪೂರ ದೀದ್ ಕೊರ್ದು ಇತ್ತೆ ಏನಾಂಡಲ ಪಾತೆರೊಡು ಪಂದ್ ಮಾಮಿನ್ ಮರತಡಲೆ ತಂಬೆ ಕುಕ್ಕುದ ಮರತಡೆ ಏನಾಂಡಲ ಆರ್ಡ ಪಾತೆರ್ಗ ಪಂಡುದು ಪಂಡ ಅಕ್ಲೆಗ್ ಬತ್ತಿನಕ್ಲೆಗ್ ನಮ ಬೋರ್ ಮಲ್ಪೆರೆ ಬಲ್ಲಿ ಪಂದ್ ಗೋಸ್ಕರ ಯಾನ್ ಕುಕ್ಕುದ ಮರತಡಲೆ ತಂಬೆ ಎತ್ತ ಕುಕ್ಕು ಹೋಯ್ತೀನಿ ಬರಣಿ ಏತ್ ನಲ್ಲ ಏತ್ ಕುಕ್ಕುಂಡುಲೆ ಸುಮಾರು ಕುಕ್ಕುಂಡು. ಏರ್ ಕೊಯ್ತೀನಿ ಮರ ಈತ್ ಮಲ ಮರತ. ಅಕುಲಿಯೇ ಬಟ್ರನಾಕ್ಲು ಓನರ್ನಾಕ್ಲು ನಲ್ಲ ಏತ್ ಕುಕ್ಕುಂಡು. ವಾ ಪರಂದು ಪುಲಿ. ಹಾಂ ಯಬ್ಬಾ ಪುಲಿ ಇತ್ತನು ನೆಟ್ಟೆ ಬೂರ್ದು ಇತ್ತನು. ನೆಟ್ಟೆ ಬೂರ್ದು ಇತ್ತನು ಈ ಕಡೆ ಪರಂದು ಬಂಡ ಅವು ಪರಂದ ಏನಂದ್ಲ ಗೊತ್ತುಜ್ಜಿ. ಹಿಂದೆ ತುಲೆಗೆ ಪರಿಮಳ ಬರ್ಪುಂಡು ಪುಲಿ ಮಾತ್ರ ಈ ಪುಲಿ ಹಿಂದೆ ಅವು ಪರಂದು ಬಂಡ ಅಂಚತ್ತು ಬಾಡ್ದಿನ ಅಂದವು ದೌಟೆಂಗ್. ಹಾಂ ಗೆಲ್ ಗೆಲ್ಲೆ ಕಡ್ದಿನಿ ಅವ ಇರು ಒಂಜಿ ತಿಂದುದುಲೇಗೆ. ಹಾಂ ಹೂವೆ ಪುಲಿ ಅತ್ತು ಚಟ್ನಿಗ್ ಅಲ್ಲ. ಓ ಅರೇಪು ಕಡೆದ ಅಂದ ಅರೇಪು ಕಡೆದ ಪೊಚ್ಚಂಗಿಂಡ ಲಾಯ್ಕ್ ಅವು ಅವಲೊಂಜಿ ಅವು ಬಾಡ್ದಿನ ಕುಕ್ಕುದ ಮುಡಿ ಪಾಡ್ದಿನ. ಒಂದು ಪೂರ ಹಾಳಾತು ನಾಂದು. ಛೆ. ಪೂರ ಹಾಳ್ತಲ್ಲ ಕುಕ್ಕು. ಮಾಮಿ ಓ ಮಾಮಿ ಇಡಲೆ ಮುಂದಿಂಚೆ ಇಂಚಾತೀನಿ ಹಾಳಾತೀನಿ ಮುಂದಿಂಚೆ ಹಾಳಾತೀನಿ ಇಡಲಿಗೆ. ಕೈ ಬಾರ್ದು ಜನ. ಇಜ್ಜಿ. ಕೈ ಬಾಡೋಡು. ಕೈ ಬಾಡೋಡ. ಮೇಲ್ದ ಊರಿಗೆ ಪೊಡು ಪೂರ ಕುದಿದ್ದೀನಿ. ಬರ್ಲೇಗೆ ಕೈ ಬಾಡ್ದು ಕಲ್ಲ ಪೋಡ. ಮಗ ಎಂಚ ಮೋತ ದೀವೋಡು. ಪೂರ ಕುರಿಪಾದ. ಅಂದಿ. ಕಪ್ಪ ಇವಾಗ ಕುರಿ ಉಂಡು ಅಡೆಗೆ. ಅಡಿತ ಸರಿಪದ. ಅದಕ್ಕೆ ಸರಿ. ಊರ ಕುಕ್ಕು ಊರ ಕುರಿತನು ಊಲಗೆ ಒಂದು రెండు ಬರಿತ ಮೂಲ ಬರಿತ. ಕೈ ಬಾಡ್ದಿನ ಇಜ್ಜ ಬಾಡ್ದಿನ. ಇಜ್ಜಿ ಪಾಡ್ತಿಜ್ಜಿ ಯಾನ್ ಹೆಂಗ್ ಗೊತ್ತುಜ್ಜಿ ಕೈ ಬಾಡೋಡುಂದು. ಇಂಚ ಒತ್ತೋಡು. ಅಂದ. ಅವಾಗ ಒತ್ತು ದಿನ ವರಿಯುಂಡು ಕುರಿಯುಂಡು ತಡೆಗೆ ಮೇಲೆ ಪೂರ ಕುರಿಯುಂಡು ಎರಡು ದಿನ ಪರ ಕೈ ಬಾರ್ದು ಒತ್ತೋಡು. ಅಂದ ಕುಕ್ಕು ವೇಸ್ಟ್ ಎಂಕ್ಲ. ಸರಿ ತುಲೆ ಗಹನ್ ಏರ್ ಒಯ್ದೀನಿಯಾ ಮುಂಡು ಕೊಡ್ತೆ ಬೊರ್ಚಿಗೆರೆ ಗಹನ್ ಏರ್ ಒಯ್ದೀನಿಯಾ. ಹಾಂ ಏನು ಬಸಲೆ ನಾನು ಏರ್ ಬೈದಿನಿಯಾ ಕೇಂಡನ ದಾನೆ ಅಜ್ಜ ದೋನ್ ದಾನೆ ದೊಡ್ಡ ಅಂದೆ ನಮ್ಮ ಇಲ್ಲ ಬೈದಿನದ. ಹಾಂ ಕೇನು ಕೇನಾಗ್ಲ್ಡಾ ಏಪಾತೀನಿ ಅಲ್ಲವೇ ಅಜ್ಜಗೆ ಏನತ್ತ. ಒಣಸು ಬರ್ಪಿಚಾರಾ? ಹಾಂ ಓಕೆ ಏತಂಟೆ ಯಾರು. ಹಾಂ ಕಾಹನಕ್ಕೇನು ಬೇ ದಾನೆ ದೊಡ್ಡ ದಾನೆ ಜ್ವರ ಕಮ್ಮಿ ಅರೆ ಜ್ವರ ಆಗಿದೆ ಅಜ್ಜಾಗೆ. ಹಾಂ ಎಂಚ ಎಂಚ ಗೊತ್ತು, ಎಂಚ ಗೊತ್ತು? ಪಪ್ಪ ಬಂಡೇರಾ ಮಗ? ಅಜ್ಜಾಗ ಜ್ವರಗೆಯಾ? ಎಂಚ ಗೊತ್ತು? ಇತ್ತ ಜ್ವರ ಇನ್ನಿ ಜ್ವರ ಅವೇನೇಗೇನಿ ಬಲ ಬಲ ಉಣ್ಕನ ಗಂಟೆ ಪದ್ರಡರೆ. ಹಾಂ ಈತ್ ಬೇಗ ಕೊಡ್ಸ. ಬೇಗ ಉಂಟುಗ ಯಾನ್ಲ ತಿಂಟುಲ ಬೇಗ ಉಂಟುಗ. ಗಂಡ ಆತನು ಒಂಜಿ. ಸೊ ಒಣಸ್ ಬಲಸ್ಗ ಮಾಮಿಗ್ಲ ಮಾಮುಗ್ಲ. ಸೊ ಬೇಜಾರಾಂಡ್ ಪಂಡ ಅಕ್ಲೆ ಹುಷಾರಿಜ್ಜಿ ಮಾಮುಗು. ಸೊ ಅಂಚಾದ್ ಏರ್ಲ ಖುಷಿಡ್ ಬತ್ತಿರ್ನ ಖುಷಿ ಆಪುಂಡು. ಸೊ ಹುಷಾರಿಜ್ಜಂದೆ ಬತ್ತಂಡ ಎಂಕ್ಲ ಮೂಡ ಹುಟ್ಟಾಪುಂಡು. ಸೊ ಪಾಪ ಅದಾಪುಂಡು. ಓಕೆ ಒಣಸ್ ಪಾಡ್ಗ ಯಾನ್ ಪುಳಿ ಮುಂಚಿ ಮಲ್ದಿನಿ. ಮೇರ್ ಸೇಮೆ ಕಂದೇರು, ಸೇಮೆ ಕಂದೇರಿ. ಯಾನ್ ಸಾರು ಮಲ್ದುವೆ. ಹೆಂಗೆ ಗೊತ್ತುಜ್ಜಿ ನೀರು ಸೇಮೆ ಕಂತೆ ನಂಗೆ ತಂದು ಆತನು ಈ ನಾಲ್ಕು ಕೋರಿದ ಪುಳಿ ಮುಂಚಿ, ಚಿಕನ್ ಪುಳಿ ಮುಂಚಿ ಸಾರು. ಸಾರಿಜ್ಜಿ ಸಾರು ಅಡ್ಜಸ್ಟ್ ಮಲ್ದಕ್ಕೆ ಪಾಡಿಯೆ ನಿಂಗೆ ಕೋರಿದ ಪೀಸ್ ಪಾಡಿಯೆ. ಸೊ ಒಣಸ್ಕೊರ್ಕ ಮಾಮಿ ಮಾಮುಗು. ಮತ್ತೆ ಮುನ್ಬಂಡಿ ಸಾರುಂಡು. ಯಾನ್ ಲೋಟಿಗೆ ಮಣಸು ಕುಲ್ದು ಒಂತೆ ಜೆತ್ತ ಜೆತ್ತ ಜೆತ್ತಿನ ಬಣ್ಣ ಜೆಪ್ಪರ ಆಪು ಜಾತ ಸೇಕೆ. ಸೊ ಮಾಮಿಲ ನೆಲಟ್ ಬೂರಿಯರು ಬೊಕ್ಕ ಚೂರು ಜಸ್ಟ್ ಕನ್ನಡ ಪೋಯಿ ಬೊಕ್ಕ ಎಂಕ್ ಮೂಜಿ ಗಂಟೆ ನಮಗೆ ಪೋಪೆ ಪಂಡೇರು. ಸೊ ಅಂಚಾದ್ ಮೊಕ್ಲೆನ್ ನಮ್ಮ ಇಲ್ಲು ಕಟ್ಟೊಂದುಲ್ಲತ್ತ. ಸೊ ಅಡೆಲ್ ಎತ್ತೊಂದು ಪೋಡು ಪಂದ್ ಬಾರಿ ಆಸೆ ಇತ್ತುಂಡು. ಸೊ ಅಕ್ಲೆಗ್ಲ ಒಂಜಿ ಆಸೆ ಇಪ್ಪು ಮಗನ ಇಲ್ಲು ತೋಡು ಪಂದ್. ಅಂಚಾದ್ ಎಂಕುಲು ಲೆತ್ತೊಂದು ಪೋಯ. ಎನ್ನ ಮಾಮಿನ್ ತೂನಗ ಜೋ ತೋಜುವೆರ್ ಬಟ್ ಆರ್ ಮನಸ್ಸು ಡೆಡ್ ಅಲ್ಲೇರ್. ಸೊ ಅಂಚಾದ್ ಲೋಕಡ್ ಅವೆ ಮಾಮಿ ಮರ್ಮಲ್ನ ಸಂಬಂಧ ಅವು ಎರೆಗ್ಲ ಸರಿ ಮಲ್ಪರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಎನ್ನುವೆರ್ ಅಪ್ಪೆ ಮಲ್ಲಕ ತೂವೊಡು ಪಂದ್. ಅವು ನಮಕ್ ಬರ್ಪುಜಿ. ನಮ್ಮ ಅಪ್ಪೆನೇ ಬೇತೆ, ಮಾಮಿಯೇ ಬೇತೆ. ಕೆಲವರು ಒಂಜಿ ಸೇಲೆಡ್ ಮಾಮಿಲ್ನ ಅಮ್ಮ ಅಮ್ಮಂದ್ ಲೆಪ್ಪುವೆರ್. ಸೊ ಎಂಕ್ ಅವು ಪೂರ ಇಜ್ಜಿ. ಯಾನ್ ಏಪಲ ಸ್ಟ್ರೈಟ್ ಫಾರ್ವರ್ಡ್. ಬೊಕ ಎನ್ನ ಸ್ಟ್ರೈಟ್ ಫಾರ್ವರ್ಡ್ಗೆ ಏರೆಗ್ಲ ಆಪುಜಿ. ಅಂಚಾದ್ ಯಾನ್ ಎನ್ನುನು ಏತೇ ಭಿನ್ನಾಭಿಪ್ರಾಯ ಇತ್ತುಂಡಲ ಪಪ್ಪ ಅಮ್ಮನ ಮಾಮಿ ಮಾಮನ ಖುಷಿಡ್ ತೂಪಿನಂಚಿನ ಒಂಜಿ ಎನ್ನ ಗುಣ. ಪಂಡ ಅಕ್ಲೆಗ್ ದಾಲ ತೊಂದರೆ ಆಯೆರೆ ಬಲ್ಲಿ ಪಂದ್. ಸೊ ಅಂಚಾದ್ ಅಕ್ಲೆಗ್ ಇಷ್ಟ ಪಂದ್ ಮಗನ ಇಲ್ಲ್ ತೂಯೆರೆ ಲೆತ್ತೊಂದು. ಸೊ ಹಸ್ಬೆಂಡ್ ನೀರು ಪತ್ತೊಂದುಲ್ಲೆರ್ ಅನೆಕ್ ಜಾಸ್ತಿ ಪಾತೆರೆಲ ಪೋಪುಜಿ. ಜಾಸ್ತಿ ಪಾತೆರ್ನಂಚಿನ ಎಂಕ್ ಇಷ್ಟಲ ಆಪುಜಿ. ಸೊ ಅಂಚಾದ್ ಇಂಥ ಬ್ಲಾಗ್ ನಾನು ಎಂಡ್ ಮಲ್ಪುವೆ. ಇಂಥ ಈ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.